ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What Rasi man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, haha, laugh out loud. Balotelli, ball scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Wait, no, Priyasi only. ಬಲತಲಿ ಪಾಲೆ. What a comedy. ಮಾತರೆಗಳ ಸೊಲ್ಮೆಲು ವಿಘ್ನ ಕಲಿಪಿನ ಚಿತ್ತಿನ ಮೂಜಿಲೋಕೊಡು ಸುರು ಪೂಜೆನ ಕೈಕೊಂಡ ಚಿತ್ತಿನ ಮಹಾಗಣಪತಿ ದೇವರನ್ನು ಊಡಲ ಮಂಟಮೆಡೆ ಸುರುಕಾದ ಸುಗಿತೊಂದು ಮೂಜಿಲಿಂಗದ ಊರಾದ ಒಂಜಿ ಗರ್ಭೋಡು ಉಂಡಾದ ಇಡೀ ಶಾಸ್ತಾವದ ಊರನ್ನು ತನ್ನ ಕಣ್ಣ ಕಾಪೇಂಡು ಕಾತೊಂದು ಪುನಃ ಚಿತ್ತಿನ ಶಾಸ್ತಾವದ ಭೂತನಾಥೇಶ್ವರ ದೇವರನ ಕಾರ ತಾಮರೆಗೆ ಸಾರ ಸೊಲ್ಮೆಲಿನ ದಿಡ್ಡೊಂದು ಇಡೀ ತುಳುನಾಡಿನ ರಕ್ಷಣೆ ಮಲ್ತೊಂದು ಪುನಃ ಚಿತ್ತಿನ ಕಟ್ಟು ಕಾವಲಾದ ಪುನಃ ಚಿತ್ತಿನ ನಮ್ಮ ಚಿತ್ತಿನ ಸತ್ಯ ಚಿತ್ತಲೇನೆ ಅಂದು ಮಲ್ತೊಂದು ಪೊರ್ಲು ಫಲಿಕೆದ ಇನಿತಿ ಲೆಸನ್ ಸುರು ಮಲ್ತೊಂದಲ ಬಂದರೆ ನಮ್ಮ ತುಳುನಾಡ್ದ ಕುಸಾಲ್ದ ಕಲಾವಿದರಿಗೆ ಮಲ್ಲ ಅಂಗನ ಕೊರಡು ಪಂಪಿನ ಚಿತ್ತಿನ ದಿಟ್ಟಿಡು ಉಂಡು ಮಲ್ದಿನ ಚಿತ್ತಿನ ಲೇಸು ಬಲೆ ತೆಲಿಪೆಲೆ ಇನಿ ಕನಕನಿಕಲ ಮಾತೆರನ ಸಾಕಾರ ಸಾಕಾಯ್ಡು ವರ್ಮನೆ ಎಸಲುಡುಂಡು ವರ್ಮನೆ ಎಸಲದ ಆ ಕೇರಿದ ಸುತ್ತುಗು ನಮ್ಮ ಬೈದ ಬಂದುಲೆ ಈ ಒಂಜಿ ಸುತ್ತುನು ಸುರ್ಮಲ್ಪನೆ ದುಂಬು ಈ ಒಂಜಿ ಕಲತ ತಲತ ಈ ಒಂಜಿ ಪಂಥದ ಕಟ್ಟು ಪ್ರಕಾರ ಭೂತನಾಥೇಶ್ವರ ದೇವರನ ಗರ್ಭಗುಂಡದ ಒರುಟುಪುನ ಚಿತ್ತಿನ ಆ ಚಿತ್ರಗೂ ಪುರ್ಪ ಮಾಲೆನ ಪಾಡ್ದು ಸುರುಮಲ್ಪನ ಕ್ರಮ ಅವೇನು ಸುಗಿತೊಂದು ಸುರುಮಲ್ಪನ ಕ್ರಮ ಈತ ಅವಂಜಿ ಕ್ರಮಕ್ಕಾತ್ರ ನಮ್ಮ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಚಿತ್ರನ ಡಾಕ್ಟರ್ ವೈ ಭಾರತ್ ಶೆಟ್ರು ಅಂಚನೆ ಕೂಟದ ಗುರುಕರ್ಲ ಚಿತ್ರನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಒಟ್ಟುಗೂ ಸೇರೊಂದು ಆ ಪುರ್ಪ ಮಾಲೆನು ದೇವೇರನ ಬಿಂಬಗು ಪಾಡೋಡು ಪಂದು ಕೆನೊಂದೊಳ್ಳೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕೂಸಲ್ದ ಬಂತ ಎಸಲ್ ಒರ್ಂಬದ ಸಾಕಾರದ ಪಟ್ಟಿನ ತೋಣ ನನ್ನ ಸುಮಾರು ಜನತ ಸಾಕಾರ ಇಟ್ಟು ವಿಶೇಷವಾದ ನೆಗತು ತೋಜಿನ ಚಿತ್ತಿನ ಕುಡಂಜಿ ಸಾಕಾರ ಎರ್ನಂದ ಪಂಡ ಹೊಯ್ಸಳ ವಿಲೇಜರ್ಸ್ ಲಕ್ಸುರಿ ರಿಸಾರ್ಟ್ ಹಾಸನದ ಊರುಡು ಒಂಜಿ ಹಳ್ಳಿದ ವಾತಾವರಣವನ್ನು ಪೊರ್ಲಗಂಟು ಉಂಡು ಮಲ್ತದ್ದು ಜನಕಲೆಗೆ ಉಂತರೆ ಬೋಡಪಿನ ಚಿತ್ತಿನ ಮಾತ ವ್ಯವಸ್ಥೆಯನ್ನ ಆ ರಿಸಾರ್ಟ್ ಒದಗಾದು ಕೊಡ್ತೇರು. ಆ ಹೊಯ್ಸಳದ ಕಲೆಗ್ಲ ವಿಶೇಷವಾದ ಸೊಲ್ಮೆನ ಸಂದ ಒಂದು ಮರ್ಗಿಲ್ದ ಒತ್ತುದ ಅಂಚೆನೆ ಮಾತ ನಮೂನೆದ ಸಾಕಾರ ಕೊಡ್ತಿನ ಕಲೆ ನೆನವರಿಕೆ ಮಲ್ತೊಂದು ಈ ಒಂಜಿ ಲೇಸನು ಸುರು ಮಲ್ತೊಂದಿಲ್ಲ ಈ ಒಂಜಿ ಲೇಸು ಸುರುಮಲ್ ನಿರ್ತ ಪೊರ್ತುಡು ಕಲಕ ಜಪ್ಪನ ಚಿತ್ತಿನ ಕಲಾವಿದರನ್ನ ದುನ್ನ ಬನ್ನ ಏತು ಅಕಲ ಚಾತುರ್ಪು ಏತು ಪಂಪಿನೇನು ಲತ್ತದು ತುಂಕುದು ತೀರ್ಪುಗಾರನ ಪೀಟೋಡು ಮೂರ್ತಾತಿನ ಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ನ ಮೋಕೆಡಿ ಎದುಕೊನೊಂದು ಇತ್ತೆ ಈ ಒಂಜಿ ಪಂತನು ಸುರು ಮಲ್ತೊಂದಿಲ್ಲ ಸುರುತ್ತ ಈ ಒಂಜಿ ಪಂಥದ ಸುರುತ್ತ ಸಂಖ್ಯೆಡು ಕಲಕ ಜಪ್ಪರವಲ್ಲೇರು ನಮ್ಮ ಬಲೆ ತೆಲಿಪಾಲೆದ ಸುರು ಮಾನಾದಿಗೆನೆ ದೊತ್ತೊಂದಿನ ಒಂಜಿ ಕೂಟ ಬಂಡಲ ತಪ್ಪಾವಂದು ಸುಮಾರು ಎಗ್ಗೆಲೆಡು ಸುರುತ್ತ ಇನಾಮು ಗೆಂದು ದಿನ ಚಿತ್ತಿನ ಪ್ರಶಂಸಾ ಕಾಪು ಸಂಗತಿದಾದ ಅಂದ ಪಂಡ ಒಂಜಿ ಪಾತೆರ ಉಂಡು ಏರು ಒವೇನು ಮಲ್ಪೋಡು ಅವೇನೇ ಮಲ್ಪೋಡಿಗೆ ಗೊತ್ತಾಂದಿನ ಕಲಕ ಜತ್ತಿನಂದಂಡ ಅಲ್ಪ ಎಂಚೆಂಚಿನ ಆಪುಡು ಅಡಿಮೇಲಾದು ಪೋಯ್ದುಂಡು ಅತ್ರಾಣೋಲು ಆಪುಡು ಅಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತ್ತೊಂದು ಬರೋಂದಿಲ್ಲ ದೇಪಂಡ ಬ್ಯೂಟಿ ಪಾರ್ಲರ್ ನಡಪೊಂದಿತ್ತಿನ ಒಂಜಿ ಪುಂಜೋವಿಗೆ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಮಲ್ಪರೆ ಒಂಜಿ ಮರಲು ಸುರು ಅಪ್ಪಂಡು ದೇಪಂಡ ಅರೆಗೊಂಜಿ ಮನಸ್ಸು ಆದಂದು ಬಂಡ ಮಾತ ಕಲಟ್ಲ ಮಲ್ಲ ಸಾಧನೆ ಮಲ್ಪೋಡೊಂದು ಆ ಅಂಗಲಪನು ದೀಡೊಂದು ಜತ್ತಿನಂಚಿತ್ತಿನ ಪೊಂಜೋನ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಒಡೆಬೋದು ಎತ್ತಂಡು ಪಂಪಿನೇನು ಕುಸಾಲ್ದ ಒರುಟು ಮೊಡೆದು ಕೊರ್ರೆ ಬರೆಯಲೇರು ಪ್ರಶಂಸಾ ಕಾಪು ಎದುಕೊನುಗ
ಯಾನೊಂಜಿ ಬ್ಯೂಟಿಷಿಯನ್ 10 ವರ್ಷದ నుంచి ಬ್ಯೂಟಿ ಪಾರ್ಲರ್ ನಡಪ ಒಂದುಲ್ಲೆ ಒಂಜಿ ಪೊಂಜು ಒಂಜೇ ಕ್ಷೇತ್ರಡ್ ಮಾತ್ರ ಬೇತೆ ಬೇತೆ ಉದ್ಯಮ ಕ್ಷೇತ್ರಡ್ ಪುದರ್ ಮಲ್ಪೊಡಿಗೆ ಪನ್ಪಿನ ಉದ್ದೇಶಡು ಬರಿತ ಒಂಜಿ ಬಾರ್ಗೆ ತೊಂದು ಯಾನ್ ನಡಪ ಒಂದುಲ್ಲೆ ಎನ್ನ ಕಂಡನಿಜ್ಜೇರು ಆರ್ ತೀರ್ದೇರು ದೇವರೇ ಇರ್ನ ಆಶೀರ್ವಾದ ಏಪಲ್ ಎನ್ನ ಮಿತ್ತುಪ್ಪಾಡು. ಒಂದು ಮದಿರ ಬಾರ್ದ ದನಿ ಅವು ಬಾರನಿ ಯಾನೈತೆ ನಡಪ ಒಂದುಲ್ಲೆ ಪನ್ಲಕ್ಕೆ ಈರೇರು ಆತ ಯಾನ್ ಬನ್ನಗ ದುಂಬುದ ಮುಲ್ತ ಮದಿರ ಬಾರ್ದ ದನಿ ದುಂಬುದಾರ ಎಂಕಲ್ನ ದುಂಬುದ ಬಾರ ಅಲ್ಪ ಒಣಸುಗ ಬರೊಂದಿತ್ತೆ ಅಂಚ ಆರು ಯಾಪಲ ಎಂಕಲ ಬಾರ್ದ ಅಲ್ಪ ಬತ್ತು ಬಂಡೇರು ಈ ಎನ್ನ ಬೇಲೆದ ಚಾಕಚಕ್ಯತೆಯನ್ನ ಜಾಣದನ ಬರೋ ತೂದು ಆರು ಬಂಡೇರು ಈ ಒಲ್ಲ ಮೂಲ ಬೇಲೆ ಬಿಡು ಪಂದಾಂಡ ಎಂಕಲ್ನ ಬಾರಗ ಬರೋಡು ಯಾನಿಕ್ ಮ್ಯಾನೇಜರ್ ಪೋಸ್ಟ್ ಕೊರ್ಪೆಂದು ಅಂಚ ಯಾನ್ ಮೂಲು ಅಲ್ಪ ಬೇಲೆ ಬಿಡಿ ಯಾನ್ ಅಂಚ ಇರ್ನ ಅಲ್ಪ ಒಂಜಿ ಸೇರ್ಗಂದೆ ಅನ್ ಬೈತೀನಿ ಅಂದೆ ಎಂಕ್ಲೆನ ಬಾರು ಕೊಂಜಿ ಪೊಸತ್ ಮ್ಯಾನೇಜರ್ ಬೋರ್ಡು ಅವಂದು ಈರ್ ಆತ ಚಾಕಚಕ್ಯತೆ ಎತ್ತಿನಾರು ದುಮ್ಮುದ ಬೇಲೆದಾಯ ಬಿಡ್ನಿ ಅವು ದೇವನ್ನಗೈತೆ ಆರು ಸೈದಿನ ಅಂದ ಅಂದ್ ಸೈದೇರು ತೀರ್ಬೋತಿನ ಗ್ಯಾರಂಟಿ ಅಂದಿತ್ತು ಯಾನ್ ನಡಪ ಒಂದುಲ್ಲತೆ ಬನ್ನಗನೆ ಬಂದಿತ್ತೇರು ಈರ್ ಬತ್ತದ ಸೇರ್ನು ನಾಂಡಿರಿ 50,000 ಸಂಬಳ ಕೊರ್ಪೆಂದು 50,000ನಾ 50,000 ಸಂಬಳ ಎತ್ತಿನಾರ ಬೇಲೆದಾಯ ಬಿಡ್ನಿ ಈರು ಅಯ್ಯೋ ಬೇಲೆದೇ ಬಿಡ್ನಿ ಐತ ಬಿರೋಡೆ ಪೂರ್ ಸೈದಾರೆ ತೀರ್ ಬೊಕ್ಕ ಎಂಕ್ ಭಯಂಕರ ಪ್ರೆಷರ್ ವಾಡ್ನಿ ಅಲ್ಪ ಯಾನ್ ತುಲಿ ಯಾನ್ ಅಲ್ಪ ಬೇಲೆ ಮಲ್ತೊಂದುಪ್ಪನ ಒಂಜಿ ಸೇಲ್ಸ್ ಟೀಮ್ ದೆಲ್ಲ ಕಾಯಿ ಓನರ್ ಎಂಕ್ ಟಾರ್ಗೆಟ್ ಕೊರ್ಪಿನಿ ಟಾರ್ಗೆಟ್ ಏರ್ಲೈನ್ ಒಂಜಿ ಕ್ವಾರ್ಟರ್ ಬರ್ತಂಡ ಯಾನ್ ಆಗ ಪ್ರೆಷರ್ ಬಾರ್ದೆಲ್ಲ 2 ಕ್ವಾರ್ಟರ್ ಬರ್ಪೋಡು ಒಂಜಿ ವೇಳೆ ಏರ್ಲ 2 ಕ್ವಾರ್ಟರ್ ಬರ್ತಂಡ ಆಗ ಯಾನ್ ಪ್ರೆಷರ್ ಬಾರ್ದು 4 ಕ್ವಾರ್ಟರ್ ಬರ್ಪೋಡು ಆಗ ಬೆಚ್ಚೋಡು ಗುರ್ದು ಬತ್ತೀನಿ ಆ ಜನತ ಬಾರ್ ವೈನ್ ಶಾಪ್ ಇತ್ತೀನಿ ಎಲ್ಲಿಯ ಅವೆನ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಲ್ತೀನಿ ಯಾನ್ ಎನ್ನ ಬಿಸ್ನೆಸ್ ಐಡಿಯಾ ಪೂರ ಗೊತ್ತುಂಡೆ ಅಂದೆ ಇರ್ನ ಈ ಐಡಿಯಾಸ್ ಪೂರ ತೂನಗ ಎನ್ನ ಬಾರಕ್ ಈರ್ ಮ್ಯಾನೇಜರ್ ಆವಂದ ಪನ್ಪಿನಗಲಿ ಎನ್ನ ಒಂಜಿ 2-3 ಐಡಿಯಾ ಇರೇ ಬೋರ್ಡ್ ಏನ್ ಎಕ್ಸಾಂಪಲ್ ಗೆ ಬಂದು ಬಿಡು ಬೇರೆ ಮಂಡೆ ಹಾಲವು ಪನ್ಲೆ ಫೇಮಸ್ ಆತಿನ ಒಂಜಿ ಅಲ್ಪದ ಐಡಿಯಾ ಬನ್ನಗ ಈ ಚೈನ್ ಸಿಸ್ಟಮ್ ಎನ್ನ ಚೈನ್ ಕೊರ್ಪು ಜನ್ ಏನೇ ಇರ್ನ ಚೈನ್ ಕೊರ್ಪು ಜಿನ ಬೈಕ್ ಇಡಬಾರ್ದು ಮುಸುಕು ಬಾರ್ದ ಚೈನ್ ಹೊಡ್ತು ಹೋಗ್ತೀನಿ ನಾನು ಬಕೀನ ಚೈನ್ ಸಿಸ್ಟಮ್ ಬನ್ನಗ ಮೆಂಬರ್ ಮಲ್ಪು ಎಂಕಲ್ಲ ಬಾರ್ಡ್ ಕಾಂಡೆ ವರ್ಮ ಗಂಟೆ ಬತ್ತದು ಮುಪ್ಪ ಬಾರ್ದು ಮೆಂಬರ್ ಔಟ್ ಬೈಯದುಲೈ ಅಗಲ್ನ ತಿರ್ತು ಮುಪ್ಪ ಬಾಡ್ನ ಮೂಜಿ ಮೆಂಬರ್ ಮಲ್ಪು ಅದ ಕೊಂಚ ಆಚ್ ಪಮಿತ್ತ ತಿಕ್ಕು ಅದ ಗಿಡೆ ಬರ್ಪಿ ಅಗಲ್ನ ತಿರ್ತಾಗುಲು ಆ ಮೂಜನ ಮುಪ್ಪದ ಮೂಜಿ ಮೆಂಬರ್ ಮಲ್ಪು ಅದ ಮೂಜಿ ಆಚ್ ಪಮಿತ್ತ ನಡೆ ಮಿತ್ತ ಸೀದ ತಿರ್ತು ಬರ್ಪಿ ತಿರ್ತಿಡು ಮುಪ್ಪದ ಮೆಂಬರ್ ಮಲ್ತಿಲಕ್ಕನೆ ಆಚ್ಪ ಮಿತ್ತು ಬಂದೇಪು ಮಿತ್ತ ದಾಲಜಿ ಬತ್ತಿನ ಆಚ್ಪೋಗು ನೀರು ಬಾಡ್ನು ಬರ್ಪಿನ ಆತೆ ಬೇಲೆ ಬೊಕ ಮಿತ್ತ ಹೇಳತೆ ಆನ ತಿರ್ತಿ ಇರುವ ಮೆಂಬರ್ ಅವರೇಜ್ ಆಗ ಒಂಜಿ ಫುಲ್ ಬಾಟ್ಲಿ ಫ್ರೀಯಾ ಅಂಚ ಫುಲ್ ಬಾಟ್ಲಿ ಫ್ರೀ ಕೊಂಡ ಲಾಸ್ ಆಪುಜಿ ಎಂಚೆ ಲಾಸ್ ಆಪಿನಿ ಇದಾಯ್ ಮಿತ್ತ ಐತಿ ಇರುವ ಮೆಂಬರ್ ಮಲ್ದಿನ ಇಂಚೆ ಹೋಂದುತ್ತದೆ ಕಡೆ ಕೋಲ್ಪೊಲ್ಲೆ ಬನ್ಲೆ ಮುಪ್ಪ ಓಲುಲೆನ ಅತ್ತು ಪರಂದಿನ ಇರೆಗಿಯೇ ಆಯ ಒಲ್ಪೊಲ್ಲೆ ಅಂದಾಜ ಒಂದಿಜ್ಜಿ ನನ್ನ ಮೂಕು ಮುಟ್ಟ ಬರ್ತಿನ ಆಗ ಅಂದಾಜ ಹಾಪುಂಡ ಒಲ್ಪೊಲ್ಲೆ ಅಂದ ಹಾಗೆ ನಾನು ಒಲ್ಪೊಲ್ಲೆ ಅಂದು ಗೊತ್ತೇ ಆಪುಜಿ ಆ ಫುಲ್ಲು ಬಾಟ್ಲಿ ನಂಗೆ ಒರಿಯುಂಡು ಇಂದೆ ಇರ್ನ ಈ ಹೊಸ ಐಡಿಯಾ ತೂನಗೊಂಡತೆ ಎಂಕ್ ಮಸ್ತ್ ಖುಷಿ ಅಂಡದೆ ಬೊಕ್ಕಂಡತೆ ಎನ್ನ ಹೈಯೆಸ್ಟ್ ಒಂಜಿ ಇಟ್ಟಾತಿನ ಸ್ಕೀಮ್ ಮದ್ದೊಡು ಒಂಜಿ ಉಂತಯಾನ್ ಅವು ಮಿನಿಗೆಂಡ ಮರಲಕಾವೆ ಅವು 1 ಡೇ ಸ್ಕೀಮ್ ಉಂಡೆ ಸ್ಕೀಮ್ ಮತ್ತೆ ಉಂಡಿನ ರಥೋತ್ಸವ ಉಂಡೆ ದಕ್ಕುನ 1 ಡೇ ಸ್ಕೀಮ್ ಬನ್ನಗ ಕಾಂಡೆ ವರ್ಮ ಗಂಟೆ ಇರ್ದು ರಾತ್ರಿ 12 ಗಂಟೆ ಮುಟ್ಟ ಏರ್ಲ 4 ಕ್ವಾರ್ಟರ್ ಪರಿಯರಂದ ಅಂತ ಬಯ್ಯಗಿಲ್ಲ ಪನಗ ಆಯನ ಬುಡದಿ ಕೊಂಚಿ ಸೀರೆನಾ ಅಂದ ದೇವನ್ನಗ ಇಲ್ಲದ ಚಿಲ್ಕ ಗೆಪ್ಪೊಡತೆ ಒಂಚೂರು ಸ್ಕೀಮ್ ಲಪಡಾಣ ಅಂಚ ಬುಡ್ದು ಬಿಡ್ನ್ಯಾನು ಇದೆಂಕುಲು ರಾತ್ರಿ 12 ಗಂಟೆಗೆ ಏರ್ಲ ಟಾರ್ಗೆಟ್ ಮುಟ್ಟತ್ತಲ್ಲ ಎಂಕುಲು ಆಗಲ್ಲ ಇಲ್ಲ ಫೋನ್ ಮಲ್ತದವರ ಬಂದ್ಪೆಂಗು ಅಂಚ ನಮ್ಮ ಬರಿತೆಲ್ಲದ ಪರ್ಬುಲು ಒಂಜಿ ಮೂಜು ಕ್ವಾರ್ಟರ್ ಬರ್ದಿತ್ತೇರು 10 ಅರೆ ಪೊರ್ತು ಕರ್ನಿಲ್ಲಗೆ ಅನ್ ಫೋನ್ ಮಲ್ತ ಆಗ ಬಾಯಮ್ಮ ಫೋನ್ ತೆತ್ತೇರು ಯಾನು 2 ಬಾಯ ಮಾಡ ಬಂಡೆ ಬಾಯಮ್ಮ ಪರ್ಬುಲು 3 ಬಾಟ್ಲ್ ಪಿಯಲು 1 ಕ್ವಾರ್ಟರ್ ಪೆಂಡಿಂಗ್ ಅಸ ಕಾಲೆ ಖರ್ಚೆ ಬಂಡೆ 6 ಬಂಡೇರು 1 ಮಿನಿಟ್ ಬಾರ್ ಬಂದ್ ಮಲ್ತನ ಜಾಗ ಇರ್ತೆ ಪರ್ಬುಲ್ ಬೊರ್ಚಿ ಬನ್ನಲ್ಲ ಕೋಲಾಡ ಬತ್ತ ದರ್ದಾರ್ ಹೋಯ್ತು ಬತ್ತದು ಜಕ್ ಎಲ್ದು ಕುಲ್ಲದು ಮೊಬೈಲ್ ಛೋಟಾ ಭೀಮ್ ತೋಜದು 1 ಕ್ವಾರ್ಟರ್ ಪರ್ಪದು ಸೀರೆ ಬತ್ತ ಹೋಯ್ ನನ್ನ ಈ ಸ್ಕೀಮ್ ಒಲ್ಲ ಕಣನಾಲು ಸೈಪಿನ ಚಾನ್ಸ್ ಉಂಡು ಬಂದು ಯಾನ ಆ ಸ್ಕೀಮ್ ಉಂತಾಯಿನಿ ಅತ್ತೆ ಅವು ಪರ್ಪುಲ್ಡ ವಾ ಭಾಷೆ ಪಾತೆ ನೀರು ಓ ಈರ್ ಕನ್ನೋಟ ಆತಾರ ಇರೇ ತುಂಬ ಗೊತ್ತು ತಿನ್ನದೆ
ಮೇಡಮ್ ಹಾ. ಇತ್ತ ಎನ್ನ ದುಂಬುದ ಸ್ಕೀಮ್ ಅಂಚಿನ ಬೆತ್ತೆ ಬೆತ್ತೆ ಸ್ಕೀಮನ್ ಪೂರ ಇರ್ನ ಬಾರಲ್ಲ ಬಾರದು ಏನು ಮಲ್ಲ ಉತ್ತುಂಗೋಕೊನೋರೆ ಅಂತ ಚಾನ್ಸ್ ಉಂಡು ಆವಡ್. ಈರ್ಯ ನಾನು ದೀಪರನ್ನ ಅಂಡ ಎನ್ನ ತೀರ್ಥ ಬೇಲೆ ಮಾಲ್ಪುಣ್ಣಾಗುಲ ಎನ್ನಕ್ಕನೆ ಒಂಚೂರು ಭಯಂಕರ ಚಾಕೆ ಚಕ್ಕೆದಾಗ ಬೋರ್ಡಿಂಗ್ ಅತ್ತಿ ಇರ್ನಲ್ಲ ಈ ಟ್ಯಾಲೆಂಟ್ ಉನಗೆ ಹೆಂಗ್ ಒಂದಾಪುಂಡು ಆಂಡ 2 ವರ್ಷ నుంచి ಬಾರ್ ಬಂದಿತ್ತಿನತೆ ಮಾತ ಬೇಲೆದ ಕುಲ್ಪುಡ್ದು ಪೋತೇರು ಆಂಡ ಒರಿಯ ಮಾತ ನಿಯತ್ತುಡು ಬೇಲೆ ಮಲ್ಪನೆ ಪೋತುಜೆ ಆಯ್ ನನಲ ಉಲ್ಲೆ ಅತ್ತಿ 2 ವರ್ಷ ಬಾರ್ ಬಂದಿತ್ತನಲ್ಲ ಸಂಬಳ ಕೊರ್ಜಿಲ್ಲ ಅವರಿ ನನ್ಲ ಬೇಲೆ ಬುರ್ದು ಬೋತು ಜೀವನ್ಪರದ ಹಾ. ಏರಿಯಾ ತುಲೆ ಅನ್ ಲೆಪ್ಪೆ ಬಾರಿ ನಿಯತ್ತದ ಹುಡುಗೆ ಸತೀಶ ಏ ಸತೀಶ ಅಲ್ಲ అంటే ಹಾ పళ్ళు అంటే దెక్కిందే సతీష ఆ? ನಮ್ಮ ಬಾರಕ್ಕೆ ಹೊಸ ಬೇಲೆದಾಯ್ అంటే ಹಾ ధనికులు భారత ధనికులు వ్యాపారం పాతేర మనం తీరు సಚ್ಚో ಯಾನ್ ಕಣ್ಣು ಮುಚ್ಚೋದು ಮುಜೀವ ಮಾಡೋದು ನಾನು ಎಂಕೊಂಜಿ ಎಡ್ಡೆಂಜಿ ಇನ್ಶಾಟ್ ಮಲ್ತು ಟೈಪ್ ಆಡ್ದು ತೂ ಓಡೋದು ಹಾ ಆ ದಿನ ಇನಿ ಯೋಗ ಇನಿ ಕೂಡ್ದು ಬತ್ತಂಡು ಆರ್ ಪರಂತೀರ ನೀ ನಾನು ಮ್ಯಾನೇಜರ್ ಆತು ಓಡೊಂದು ಎಂಕಾಯಿ ವೆಯ್ಟರ್ ಅವು ನಾ ಡ್ರೆಸ್ಗೆ ಎತ್ಕೊಂಡು ಓಟೆಮ್ಮೆ ಹಂಗಿಗೆ ಪುನ ಇನ್ನ ಚರ್ಮ ಟೆಸ್ಟ್ ಡಾಕ್ಟರ್ ಹೋಯ್ತಾರ ಮೊದಲು ಯಾನೆ ಮ್ಯಾನೇಜರ್ ಎನ್ನಂಡಡಿ ವೇಟ್ರಿ ಏ ಇಂಬೆ ಮ್ಯಾನೇಜರ್ ದಾದಿ ಆಂಟಿ ನಂಗೆ ಒಂದೊಂಜಿ ಬಿಸ್ನೆಸ್ ಅತ್ತು ನಂಗೆ ಇಂಚಿನ ಕೆಲ ನನೊಂಜಿ ಬಿಸ್ನೆಸ್ ಉಂಟು ಇಂಚಿನಗಲೇನು ಅನುಭವ ದಾಂತಿನಗಲೇನು ಪಾತಂದು ನಮ್ಮ ಮ್ಯಾನೇಜರ್ ದೀಪುನ ಅತನಿಗಲೆ ಭಾರತಗಲೆ ಬೇತೆ ಹೋಗು ಬಿಸ್ನೆಸ್ ಉಂಡಿಯೇ ಭಾರತ ಬರೀಟೆನ ಬ್ಯೂಟಿ ಪಾರ್ಲರ್ ಉಂಡಿ ಹಾ ಬಾರಗ್ಲ ಬ್ಯೂಟಿ ಪಾರ್ಲರ್ಗ್ಲ ದಾದ ಲಿಂಕಿಯೇ ಉಂಡು ದಾದ ಲಿಂಕ್ ಆಪುಣಂದು ಗೊತ್ತು ಎಂಕಲ್ನೈಕ್ ಎಡ್ಡೆ ಲಿಂಕ್ ಆಪು ಒಂಜಿ ಇತ್ಯದ ಕಾಲೋಡು ಒಂಜಿ ಕಣ್ಣನಾಯ್ನೆ ಒಂಜಿ ಪರ್ರೆ ಬರೋಡು ಬುಡೆದೆ ಅಲ್ಲೇನು ಕಣ್ಣು ತಪ್ಪದು ಅಗಲಿ ಮಂಗೆ ಮಲ್ತದು ದೆಂಗುದು ಪುರ ಬಾರ್ಗ್ ಪರ್ರೆ ಬರೋಡು ಎಂಕಲ್ನ ಬಾರ್ಗ್ ಅಂಚತ್ತು ಕಣ್ಣನೆಲ್ಲ ಬುಡೆದಿಲ್ಲ ಒಟ್ಟುಗೆ ಬಿದಾಡು ಬುಡೆದಿನ ಬ್ಯೂಟಿ ಪಾರ್ಲರ್ ಕುಲ್ಲ ಕಣ್ಣನೆ ಬಾಡುಗುಲ್ಲ ಕಣ್ಣನ 4 ಕ್ವಾರ್ಟರ್ ಪರ್ದಾನ ಮುಟ್ಲ ಬುಡೆದಿನ ಒಂದ್ ಸೈಡ್ ಐಬ್ರೋ ಶೇಪಿ ಮುಗಿಯೋದು ಈತ ಮಾತ ಆಂಡಲ್ಲ ಭಯ್ಯ ಬಿಲ್ಲಾ ಪೋನ ಜೋಕ್ಲೆಗೆ ಮಾತ್ರ ಅಪ್ಪೆಮ್ಮನ ಗುರ್ತಾಪು ಜಾನ್ ಕಣನೆ ನಿಗಲ್ನ ಬಾರಡ್ ಪರ್ದು ಮೋನೆ ಪುರ ಕುಮೆ ದುಪ್ಪುಂಡು ಬುಡುದಿನ ಮೋನೆ ನಿಗುಲ್ ಬ್ಯೂಟಿ ಪಾರ್ಲರ್ ರಾಗಾಡಿಗೆ ತುಪ್ಪುವನ್ ಮಾರ ಅಂತಿ ದುಂಬು ವಾರಕ್ಕೆ 3 ದಿನ ಬರೋಂದಿತ್ತರು ಗಿರಾಕಿ ಇತ್ತೆ ವಾರದ ಆಚೆ ದಿನ ಎಲ್ಲ ಬರ್ಪಿನಿ ಗುಡಿದಿಲ್ಲ ಒಂಜೇ ಚೋರೆ ಬಾರಕ್ ಪೋಯ್ ದೇ ಆಂಟಿ ನಮಕ್ ಕೂಡ ಒಂದು ಈಗ ಆಂಟಿಗೆ ಒಂದು ಬಿಸ್ನೆಸ್ ನಾನು ಇಂಪ್ರೂವ್ ಮಲ್ಪರಂಡು ಒಂದತ್ತು ಬೇತೆ ಪುರ ಬಿಸ್ನೆಸ್ ಮಲ್ಪರಂಡು ಅಂದಂದು ಎಂಕಲ ಬೇತೆ ಬಿಸ್ನೆಸ್ ಮಲ್ಪರ ಉಂಡು ನಿಕ್ ದಾಲ ಬೇತೆ ಬೇತೆ ಹೊಸ ಐಡಿ ಇತ್ತನ ಪನ್ ಆಡಿಂಜಿನ ಏಕೇನಿ ಇನಿ ಬತ್ತಿನ ಎಡ ಹೊಸ ಬಿಸ್ನೆಸ್ ಐಡಿಯಾ ಕರ್ಮಕೇನ ಎಂಡಕೇನ್ಲಿ ಯಾನ್ ಈ ತೋರ್ಸ ಮೂಲ ನಾಯಿ ಬೆಂದಿಲಕ ಬೆನೋ ಅಂತ ಎಂಡಕೇನ್ಲಿ ಅಂದಂದು ಪನ್ನಡಿ ಯಾನ್ ಪನ್ಪುನ ಅಂಡ ಇನಿ ಕೋಡಿ ಒಂಜಿ ಎಡ್ಡೆ ಬಿಸ್ನೆಸ್ ಮಲ್ಪುನ ಅಂಡ ಹೊಸ ಐಡಿಯಾ ವನ್ನಾಗ ಏನು ಗೊತ್ತು ಪುಣ್ಯ ಪಂಡ್ರವನ್ಲೇ ಫಸ್ಟ್ ಪನ್ ಡೆಂಟಲ್ ಬುಟ್ ಯಾರು ಲೇರ್ ಬೇತೆ ಉಂಡು ಬೇತೆ ಬೆಸ್ಟ್ ಬಿಸ್ನೆಸ್ ಮನ್ನಾಗ ಹೈವೇ ಒಂಜಿ ಟೋಲ್ ಗೇಟ್ ಬಾಂಡ್ ಎಡ್ಡೆ ಕಾಸ ಭಯಂಕರ ಕಾಸ ಹೈವೇ ಟೋಲ್ ಗೇಟ್ ಮಾಡ್ರೆ ಖರ್ಚಿಚ್ಚಮ್ಮೆ ಈನ ಪಾತಿರ್ನ ಟೋಲ್ ಗೇಟ್ ದಾದ ಖರ್ಚಿಂಬೆ ನಾಲ್ ಕರ್ಮಾರ್ದ ಗುಂಟ ಪಾಡ್ನ ಒಂಜಿ ಸೀಮೆ ಕೋಲ್ ಕಟ್ಟು ಗಾಡಿ ಪಾರ್ಪುನ್ ಕೋರ್ಪುನ್ ಸೀಮೆ ಕೋಲ್ ದೇರ್ಪುನ್ ಗಾಡಿ ಪಾರ್ಪುನ್ ಕೋರ್ಪುನ್ ಸೀಮೆ ಕೋಲ್ ದೇರ್ಪುನ್ ಎಡ್ಡೆ ಗೋರೋಲಿ ಇಲ್ಲ ಪಾತೇರ್ ಸಾಯ್ಪಮ್ಮೆ ಗಾಡಿ ಪಾರ್ಪುನ್ ದೇರ್ಪುನ್ ಕೋರ್ಪುನ್ ಬಂದ್ರೆ ಎರ್ನ ನಿನ್ನ ಅಮ್ಮನ ರೋಡ ಪೊಲೀಸ್ ತಗುಲ್ ಪಾತದ ನಿನ್ನ ಆಂಟಿ ಇಲ್ಲ ನಿನ್ನೆಲ್ಲ ತೊರ್ತುಲಾಯ್ ಬಾಡ್ವೇರು ಮಾರ್ಲೆಲ್ಲ ಕಂದೇ ವೈ ಅಂಚಿನ ಲೋಕಲ್ ಜನಟ ಕೇಂಡ ಅಂಚಿನೇ ಐಡಿಯಲ್ ಬರ್ಪಿನಿ ಎಂಡಗೆನ್ಲೆ ಒಂಜಿ ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಸ್ಕೂಲ್ ಹೋಯ್ತಿನ ಎಂಡಗೆನ್ಲೆ ನಿನ್ ಐಡಿ ಇತ್ತನ ಪನ್ ಯಾನ್ ಪನ್ಪಿನಿಂದ ಅಂಡ ನಮ್ಮ ಜಾಸ್ತಿ ಐಕಿನ ಕೈ ಪಾಡ್ನು ಬರ್ಚಿ ನಮ್ಮ ಒಂಜಿ ಮಲ್ಲ ಬ್ಯಾಂಕ್ ಲೋನ್ ಮಲ್ತದ್ದು ಒಂಜಿ ಆನೆಗೆ ತೊಂದ್ರ ಆನೆನಾ ಲೋನ್ ಮಾಡ್ತದ್ದು ಆನೆಗೆ ಆನೆಡ ದಾದ ಲಾಭ ಅಂದ ಇಟ್ಟು ದಾದ ಲಾಭ ಉಂಡು ಆನೆಡ ದಾದ ಲಾಭ ಉಂಡು ನಮ್ಮ ಆನೆಗೆ ತೆನಿ ಕೂಡ್ಲಿ ಒಂಜಿ ಪ್ರೊಸೆಷನ್ ದಡೆಗೆ ಆನೆನ ಬಾಡಿಗೆ ಕೊಡ್ತೀನಿ ಆನೆ ಪ್ರೊಸೆಷನ್ ದಡೆ ಪೋದಿಂಚೆ ಪೂದಕ್ಕು ఒక ఆనద బీలద రోమ ఐటు ఉంగిల మల్పరాపున్ చైన్ మల్పరాపున్ ఐ కొంచూర్ తిమ్మరద ఎన్నె పుర పూజిండ రపరపరపరపరప రోమ మల్లాపున్ రపరపరపరపరప కాసాపున్ ఒక ఆనద అంబి ఐ కొంచూర్ సెంట్ మండ అడేగి ఉద్వత్ మల్పరాపున్ ఒక ఆనద పడకే ಒಂಜಿ ಆನೆನ ನಿರ್ಮಲಡ ಒಂಜಿ ಪಡಕೆ ಪರನ್ಲ ಬಿಡು ಮಾರ ಆ ಆನೆಡ ದಾದ ಪೂರ ಆಪುಂಡ ಅವು ಮಾತಾ ಮಲ್ತು ಬುಡಿ ಆಡ ಕೇಳಿ ಆ ಈತ್ ಮಲ್ತಂಡ ಆನ್ ಏತು ಒರಿ ಉಂಡಿಗಿನ್ ಏತು ಅಂದಂದ ಇಟ್ಟು ಏತ್ ಓರಿ ಉಂಡು ಮಲ್ಲ ವಿಷಯ ಆಯ್ತು 5 ಗ್ಯಾರಂಟಿ ತೂಲಂಬೆ 5 ಗ್ಯಾರಂಟಿಯಾ 25 ಕನ್ಫರ್ಮ್ ಅಲ್ಲ ಕೇಳ್ಬೆ 25 ಕನ್ಫರ್ಮ ಐನೇ ಮೋಸಟ್ ಆಡತ 50 ಐನೇ ಬತ್ತುಂದಿ
ಆನೆ ಖರ್ಚಿಜ್ಜ ಕೇಳಿ ತಿಂಡ್ರೆ ಬರ ಖರ್ಚಿಜ್ಜ ಚುಂಡ ತೈಕ್ ಆನೆಗೆ ದಾದ ಗರ್ಚಿ ನಮ್ಮ ಉನ್ನಗ ಒರಿನ ನುಪ್ಪುಗು ಮೀಂದ ರಸ ತೊಟ್ಟು ಮೀಂದ ಮುಳ್ಳುನ್ ಪುರ ಪಾಡ್ದಿಂಚ ಮುರ್ರೆತ್ತದು ಉರುಂಡೆ ಮಲ್ತಿಂಚ ದಕ್ಕಣ ಆನೆ ಬರ್ಪುನು ಕುಟು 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 ತಿಂದು ಸೀದಾ ಹೋಗು ಎಂಜ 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 ಆನೆ ಬತ್ತದು ಕುಟು ಕುಟು ನಮ್ಮ ಉಣ್ಣಗ ಮೀಂದ ಮುಳ್ಳು ನಿಂಚ ಮಲ್ತಿದ್ದು ಆನೆಗೆ ದಕ್ಕು ಆನೆ ಬತ್ತ ಕುಟು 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 ತಿಂತು ಆಡಕ್ಕೇನ್ಲಿ ನಮ್ಮ ಸಾಂಕುನ ಆನೆನ ಕೋರಿಯ ಕೇಳಿ ಏರ್ಲ ಎಡ್ಡೆ ಜಂಟ ಕೇಳಿ ಗೊತ್ತು ತಗ ಸಾವಯನ ಇದೇ ವೇಟ್ರ್ ನಗಲ ಬಾಡಿಪುರ ನೆರ್ಪನಿಗಿಂಡ್ರೆ ಯಾನ್ ತಾರಜ್ಜಿ ಯಾನ್ಲ ಆನೆ ತಾಂಕುನ ಜನ ಒಂಜಿ ಎಂಕಲ ಗುರ್ತದುಂಡು ಎಂಕಲ ದುಮ್ಮದ ಬಾರ್ಗೊಂಜಿ ಮಾವುತೇರು ಪರ್ರೆ ಬರೋಂತೇರು ಅರಡನೆ ಕೇನ್ ಬಾರ್ ಮಲಮಲ ಪಾತ್ರ ಅಗತ್ಯ ಗೊತ್ತಾನದ ಹಲೋ ಮಾವುತ ಬ್ರೋ ಮಾತು ಬ್ರೋ ಬಗೆನಾ ಆನೆ ಬ್ರೋ ಬಂಡ್ರ ಬಂಡ ಮಾವುತ ಬ್ರೋ ಒಂದು ಯಾನ್ ಮೂಲಂಜಿ ಎಲ್ಲಿ ಒಂಜಿ ಸಿಚುವೇಶನ್ ತೆಗ್ಬಿಡ್ದೆ ಒಂದು ನಮ್ಮ ಐತ ಆನೆ ತಾಂಕರ ಆನೆಗೆ ತಿಂಡ್ರೆ ಏತ್ ಖರ್ಚಾಪುಂಡಿ ಒಂಜಿ ಮುಡಿಯಾ ಒಂಜಿ ವರ್ಷಗ ತಡೆತನಿ ಬರ್ಕೊಂಡು ತಿತ್ತು ಅರ್ತಿ ಒಂಜಿ ತಿಂಗೋಲ್ಗ ಅಯ್ಯ ಕೇನಿಯಾ ಒಂದು ಕ್ಯಾನ್ ಒಂದು ಕೇನ್ ಒಂಜಿ ದಿನಕ್ಕ ಒಂಜಿ ಬರ್ತುಗ ಮಾತಬ್ರು ಇತ್ತೇ ತೋರಿ ಒಂಜಿ 500 ವರ್ಷ ಲಾಸ್ ಹೋಗ್ಬೋದು ಐನೇನಾ ಒಂದು 2 ವರ್ಷ ಎಕ್ಸ್ಟ್ರಾ ಆಗೈತೆ 7 ವರ್ಷ ಬಂತು ಒಂಜಿ 10 ವರ್ಷ ಲಾಸ್ ಹೋಗ್ಲಿ ಅದು 15 ವರ್ಷ 5 ವರ್ಷ ಎಕ್ಸ್ಟ್ರಾ ತಗೋ 5 ವರ್ಷ 25 ವರ್ಷ ಲಾಸ್ ಹೋಗ್ಬೋದು ನಿಕ್ಕದಾನಿ ಬೇ 25 ವರ್ಷ ಹೊಡ್ಬೇಕ 5 ವರ್ಷ ಅವರಜಿ ಆನೆ ಅರ್ಧ ಮುಡಿ ತಿಂಡ್ರೆ ಶುರು ಮಾಡ್ಕೊಂಡು 75 ವರ್ಷ ಅವರಜಿ ಆನೆ ಕಾಲು ಮುಡಿ ತಿಂಡ್ರೆ ಶುರು ಮಾಡ್ಕೊಂಡು 100 ವರ್ಷ ಅವರಜಿ ಆನೆ ತಿಂಪಿನೇಜಿ ಕಂಪ್ಲೀಟ್ ಪ್ರಾಫಿಟ್ 100 ವರ್ಷ ಅವರಜ್ಜಿ ಆನೆ ಇಂಚ ಬತ್ತು ಸೊಂಡಿಲ್ಡು ಇರ್ನ ಗೋಡೆಡ್ತಿನ ಫಾಟೋ ಕೊಂಚ ಗಂಧಬಾರ್ದು 100 ವರ್ಷ ಈ ಪರಬು ಬರಕ್ ಬದುಕುಳ ಮಾರ ಮಾರ್ರೆಲ್ಲ ಬಾತಿ ಲಾಟ್ ಬೋಟ್ ಐಡಿಯಾ ಬತ್ತೊಂದು ಬಕ್ಕತ್ತೆ ನೀವೇ ಇಂಚಿನಾಗಲೇ ಪೂರ ಬತ್ತೊಂದು ಏನೇ ಬಿಸ್ನೆಸ್ ಮಾಡ್ಪಾರಪ್ಪನಿ ತುರ್ತು ಗಿಡ್ಪ್ಲೇ ಆಗ್ಲೇನೆ ಏ ಒಡೆಗಿಡ್ಪುನು ಬೇ ಒಡೆಗಿಡ್ಪುನು ಈ ಇನಿ ಬತ್ತಿನಿ ಅಂಡ್ ಈತ್ ವರ್ಷ ತಿಂತಿ ದನಿಕೊಂಡು ಬೇಲೆ ಮಲ್ತಂತೀನಿ ಯಾನ್ಯ ಕರಿನ 2 ವರ್ಷ ಲಾಕ್ ಡೌನ್ ಬೇರೆ ಜಿಲ್ಲ ಬಾರ್ ಬಂದತ್ತನಲ್ಲ ಸೋಕೇಶ್ ಇರ್ತಿದ್ ನಮ್ಮ ಮಾಲ್ ಖಾಲಿ ಮಲ್ದಿನಿ ಯಾನ್ ಓ ಶೋಕಜಿಡಿತಿನ ಮಾಲನ್ನು ಕುದೊಂದು ಖಾಲಿ ಮಲ್ದಿನಿ ಆಯ್ತದ ಮೇ ಸೇಲ್ ಮಲ್ದಿನಿ ಎನ್ನ ಬಿಸ್ನೆಸ್ ಮೈಂಡ್ ಯಾನ್ ಪೂರ ಸೇಲ್ ಮಲ್ತಿದ್ ಯಾನ್ ಮಾಲ್ ಖಾಲಿ ಮಲ್ದಿನಿ ಹೆಂಗ್ ಗೊತ್ತುನ ಅತ್ ಬಾರ್ ಬಂದಿತ್ತನಲ್ಲ ಸ್ಟಾಕ್ ಎತ್ತಿನೇನು ಪೂರ ಸೇಲ್ ಮಲ್ದ ಬಂಪ ಎಂತ ಸೇಲ್ ಮಲ್ದಿನ ಮಾರ ಅವು ಐಡಿಯಾ ಆಂಟಿ ಅವು ಇದೇ ಗೊತ್ತು ಜೊತೆ ಇತ್ತೆ ಕಲ್ಪ ಇತ್ತೆ ಬರ್ತಲ್ಲ ಎಡ್ಡೆಡ್ ಐಡಿಯಾ ಉಂಡ್ಯಾ ಯಾನ್ ಎಂಚನೆ ಆಲೋಚನೆ ಮಲ್ಪುನು ಈ ರಡ್ಡು ಬಿಸ್ನೆಸ್ ತೊಟ್ಟುಗು ಎನ್ನ ಬಾರ್ದ ಬರಿಟ್ ಒಂಜಿ ಬಾರದಿರಿತ ಮೀಂದ ಹೋಟೆಲ್ ಪಂಡೆ ಇಂಚ ಈನೇ ಬಾರದೇರ ತಮ್ಮಿಂದ ಒನಸ್ತ ಹೋಟೆಲ್ ಬಾಡ್ನು ಇತ್ತನೆ ಇರ್ನ ಬಾರಡ್ ಪರ್ದೈಕ್ಲೆ ಮಂಡದೇರ ಬರಾಬುಜಿ ಓಲ್ಲ ಇರ್ನ ಬಾರದೇರ ಬಾಡಿ ಎಡ ಭಜ ಬಾಡ್ನಿಂದ ಐಕುಲ್ ಜೆಸೋ ಓಂಡ್ರಲ್ಲ ಅಲ್ಪ ಅವ್ರ ಆಬುಜಿ ಏ ಉಂದು ಅಲ್ತಿ ಉಂದಿನ ಹತ್ತೀನಿ ಏರಿಯೋ Ladies and gentlemen, drinking Gangasara delivered in your Karamudil. ಚಂದ್ರಲೋಕದೊಂಜಿ ಹೊಸ ಪ್ರಾಣಿ ಬೈದು ನಮ್ಮೆಲ್ಲಗ ಆಯ್ತ ಬೀಲೇದು ಏ ಕಣ್ಣು ಪುಡಾದನ ಯಾನತಮೆ ಮುಂದಿನ ಮರ ಉಂದಿಯನ್ನ ಒಂದು ಗಂಗಾಸರ ಡೆಲಿವರಿ ಮಲ್ಪನ ಹೊಸ ಐಡಿಯಾ ಏರೆಲ್ಲ ಗೊತ್ತು ಇಲ್ಲಿಲ್ಲ ಹೋಮ್ ಡೆಲಿವರಿ ಗಂಗಾಸರ ಅಯ್ಯ ಗಂಗಸರ ಹೋಮ್ ಡೆಲಿವರಿ ಮಲ್ಪರೆ ಪೂತೆನ್ನದ ಡಬ್ಬಿ ಬಾಡೊಂದು ತಿರುಗು ಓಯ್ಯ ಭೂತೆನ್ನೆ ಒಂದು ಭೂತೆನ್ನೆತ್ತು ನೆತ್ತಲ ಮಾಲುಂಡು ನಾ ಇಂಚ ಮಲ್ತನ ವಿಸ್ಕಿ ಇಂಚ ಮಲ್ತನ ಬಿಯರ್ ಇಂಚ ಮಲ್ತನ ಸೋಡಾ ಇಂಚ ಮಲ್ತನ ನೀರು ಭಯಂಕರ ಐಡಿಯಾ ಮಾರ ಇಂಚ ಮಲ್ತನ ವಿಸ್ಕಿ ಇಂಚ ಮಲ್ತನ ಬಿಯರ್ ಇಂಚ ಮಲ್ತನ ಸೋಡಾ ಇಂಚ ಮಲ್ತನ ನೀರು ನಾಲಜ್ ಕಾಲಿ ನೇನು ಪಂದ ನಾನು ನೆಟ್ ಬರ್ಪುನು ಏನು ಡೌಟಾ ಮನದು ಡೌಟ್ ಗ್ಲಾಸ್ ಬತ್ತಲ್ಲ ರೆಡ್ ಗ್ಲಾಸ್ ಬತ್ತಲ್ಲ ಡೆಮೋ ತೋಜೆ ಏರೆಲ್ಲ ಗೊತ್ತಾಗಿ ಒಂದು ಐಡಿಯಾ ಹೆಂಗ್ ಮಾತ್ರ ಗೊತ್ತ ಈ ಓಲ್ ಬರ್ತೀನಿ ಇವತ್ತು ಈಗ ಉಪ್ಪು ನೀರು ಬಾರ ಸೈಪಾರ ಓಲ್ ಬರ್ತಾವ ಗೊತ್ತಿದೆ ಇದು ಚರ್ಮುರಿ ಮಾಡ್ಬಿಡ ಕಡ ಕಡ ಅಂದು ನಿಕ್ಕೀನ ಎಂಕ ವಿಸ್ಕಿ ಇರಗಿನ ಬಿಯರ್ ನಾಕಿತ್ತು ಸೋಡಾ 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 ಪಾಡ್ ಬಿಯರ್ ಎಲ್ಲ ಸೋಡಾ ಆಡುವೇರಿ ಒಂದು ಧರ್ಮದ ತಿಕ್ಕಣೊಂದು ಬಾರ್ಪುನೇನ ಸುರು ಬಾರ್ಪುನ ಅಂದದೆ
ಇಂಚ ಪುರ ಐಡಿಯಾ ಉಂಡು ನಮ್ಮ ಎರಲ ಗೊತ್ತು ಜಿಂದು ಓ ಮಾರ ಭಯಂಕರ ಐಡಿಯಾ ಆಂಟಿ ಇಂಚ ಮಲ್ತನ ಸೋಡಾ ಇಂಚ ಮಲ್ತನ ಬಿಯರ್ ಇಂಚ ಮಲ್ತನ ವಿಸ್ಕಿ ಇಂಚ ಮಲ್ತನ ನೀರು ಐಟಿ ಹೆಂಗ್ ಕುಂಜ್ ಬಂದ್ಬಿನಿ ಇದು ನಮ್ಮ ಇಲ್ಲೆಲ್ಲ ಬರೋ ಹೋಮ್ ಡೆಲಿವರಿ ಬರೋ ಮಲ್ಪ ಓಲ್ಲ ಗಿರಕ್ಲೆಗೆ ಪರ್ನಾಗ ಚಕ್ನ ಮಿನಿ ಬೋಡ್ಡ ಒಲ್ಲ ಗಿರಾಕಿಲೆಗೆ ಪರ್ನ ಚಕನ ಬೋಟ ಅಂದೆ ಚಕನ ಕಿಸೆಟ್ ಉಂಡು ಏಯ್ ಮಿತ್ತಡು ತಿಕ್ಕೋದಿ ಉಲಾಯ್ ಪಾಡ್ ಕೈ ದಿಗನ್ ಬೀಜ ದಿಗನ್ ಬೀಜ ಹೋಲ್ತಿ ನಿನ್ನ ಅಮ್ಮ ಅಲ್ತ ಮಾರ್ರೆ ಪಾರ್ದಿನ ರಡ್ಡು ಕಡ್ಲೆ ಬೀಜ ಹೋಲ್ತಿ ಎಲ್ಲೆ ಬಾಪುಣ ಏನ ಪುಗ್ಗಿಯಲು ಮಾರೆ ಆ ನಮ್ಮನಿ ಪುಗ್ಗಿಯಲು ನಿಲ್ದ ಕರ್ಮನ ನಿನ್ನ ಬೊಕ್ಕ ನಿಗ ಸ್ವೈತ್ಯ ಆ ನಮ್ನೆ ఆయన పుగెల్ నేల్డ ఆయన పుగెల్ బాపుజా ఏననే పన్ నిన్న గంగసర మారన ఐడియా ఐట్ల చక్నద ఐడియా ಅಂತ ಸೂಪರ್ అయిని గడి గడి కైపాదిన కుక్కు వరందన తూపునే సైతు బద్నే నా కైత ముట్టె గుద్దు అత్తేన్ ಏಯ್ ದಾತೆ ನಿಗ್ ಸ್ವೈತ್ಯ ಅವೇ. ಅಂಚಿಂಚಿನ ಅಲ್ಪನು ಅವೇ. ದಾದನೆ ಪನ್ Correct. ನಿನ್ನ ಚಕ್ನದ ಐಡಿಯಾ ಉಂಡತ ಅವ ಸೂಪರ್ ಆ ಎಂಗಿನಿ ಗಡಿ ಗಡಿ ಗೋಂಕದ ಬೀಜ ಬಿಂಟವನಿ ಸೈತು ಬದ್ನೆ ನೀವು ಕೈ ಪಿಂಟವತ್ತೆ ನನ್ನ ಬತ್ತನ ಜಾಗೃತೆ ಸೈತು ಬದ್ನೆ ಪೂರ ಚೋಲಿ ಪುರ ಗೆತ್ತೆ ಮಾರೆ ಕಡ್ಲೆದ ಸಾವನಿನ್ನ ಡೇ ಮರೆ ಇಂಚಿನಾಗಲೇನು ಪೂರ 11 ಇಂಚಿನ ಪೂರ ವೇಸ ಕಟ್ಟೊಂದು ಬಿಸ್ನೆಸ್ ಮಾಲ್ತಂಡು ಎರಲ 10 ಪಾಡು ಇಡ್ತುರ ನೀಗಲೇನೆ ಅದು ಇಡೀ ಹಿಂಗೆ ಕೊಂಚ ಬನ್ಲಿ ಇದು ಬೇತೆ ಬೇತೆ ಬಿಸ್ನೆಸ್ ಮಾಲ್ಪಣ ಇಂಚಿನ ಪೂರ ಮರಳು ಕಟ್ಟುನ ಐಡಿಯಾ ದೇಗಿ ಏರಿಗೆ ದಾಯಕ್ ಪಂಡ ಇಂಕ್ ಉದ್ಯಮ ಕ್ಷೇತ್ರ ಮಾತೆರ್ಲ ಒಂಜಿ ಗುರಿತು ಸಾವಡ್ ಪನ್ಪಿನ ಆಸೆ ಇಂಕ್ ಒಂಜಿ 4 ಸನ್ಮಾನ ಅದ ಮಾತೆರ್ಲೆ ನನ್ ಪುಗಾರೋಡ್ ಪನ್ಪಿನ ಇಂಕ್ ಮಲ್ಲ ಆಸೆಯ ಓಹೋ ಇಡಲೆ ಹಾ. ಇತ್ತೀರೆಗೆ ಬೇತೆ ಬೇತೆ ಬಿಸ್ನೆಸ್ ಮಾಲ್ತದ್ದು 4 ಕೊಂಚ ಪುದರ್ ಮಲ್ತದ್ದು ಸನ್ಮಾನ ಮಲ್ಪಡ ಪನ್ಪಿನ ಆಸೆನೆ ಅತ್ತಿ ಇರು ಬೇತೆ ಬೇತೆ ಬಿಸ್ನೆಸ್ ಕೈಪಾಡ್ನ ಬದಲು ಮಲ್ಪುನ ಒಂಜೇ ಬಿಸ್ನೆಸ್ ಎಡ್ಡೆ ಮಲ್ತಂಡ ಇರಿಗೆ ಸನ್ಮಾನ ದಿಕ್ಕುಜಿ ಇತ್ತೆ ಉದಾಹರಣೆಗೆ ಇರಿಗೆ ಲೋಕಲ್ ಒಲ್ಲ ಮಿನಿ ಒಲ್ಲ ಒಂಜಿ ಸನ್ಮಾನ ಹತ್ತಿನ ಸನ್ಮಾನ ಪತ್ರ ಇತ್ತಂಡ ಹೆಂಗ್ ಅಂತ ಕೊರ್ಲಿ ಯಾನವಿನ ಜೆರಾಕ್ಸ್ ಮಲ್ತದ್ದು ಬೇತೆ ಒಂಜಿ ಮಲ್ಲ ಸಂಘ ಸಂಸ್ಥೆದಾಗಲೇ ಕೊರ್ದಿರಿ ಬಡ್ಡಿ ಸನ್ಮಾನ ಯಾ ಮಲ್ಪವೆ ಇಂಕ್ ಇತ್ತರ್ತು ಓಲ ಸನ್ಮಾನ ಆತಜಿ ಏ ಓಲ್ ಹತ್ತಿರ ದಾರ ಮಂಡೆ ಚಾಲ್ ಪಡ್ತಿ ದಾಳ ಮಂಡೆ ಚಾಲ್ ಪಡ್ತಿ ಎಂಕುಲು ವೆಯ್ಟರ್ ಅಸೋಸಿಯೇಷನ್ ಏರೋ ವೆಯ್ಟರ್ ಅಸೋಸಿಯೇಷನ್ ಏನೇ ಎಸ್ ವೇಟರ್ನ ಸಂಘದಗಳು ಒಳ್ಳೆ ರಡ್ಡು ಪ್ರೆಸರ್ ಪಾಡ್ರಜ್ಜಿ ಇಂಗ್ಲಿಷ್ ಹಿಡಿದು ಸೀದಾ ಕನ್ನಡ ಬಂದೆ ಹಾ ಎಂಗುಲು ವೇಟರ್ನ ಸಂಘದಗಳು ಸೇರ್ದು ಎಂಗುಲು ಆಂಟಿಗೆ ಎಂಗುಲು ಸನ್ಮಾನ ಮಲ್ಪ ಇತ್ತೇನೆ ಮೆರ್ನ ಶುದ್ಧ ತುಳುಟು ಆಡು ಬಾಸೆಡು ಯಾನ್ ಇತ್ತೆ ಮೆರ್ನ ಬಯೋಡಾಟ ಯಾನ್ ರೆಡಿ ಮಲ್ಪ ಒಂಜಿ ವೇಟರ್ ಶುದ್ಧ ತುಳುಟು ನಮ್ಮ ಆಡು ಭಾಷೆ ಸನ್ಮಾನ ಪತ್ರ ರಪ್ಪ ಮುಂತಿದೆ ನಾವು ರೆಡಿ ಮಲ್ಪನ್ಗೆ ಆಂಟಿ ಅಂತಲೇ ಅಲ್ಬೇಡ ಆನ್ ರೆಡಿ ಅನ್ ರೆಡಿ ಆತ್ ಪಕ್ಕ ಸನ್ಮಾನ ಪತ್ರ ತುಕ ಒಂಜಿ ಓದ್ ಬಂದ್ ತುಕ ಬಲೆ, ಬಲೆ. ಕುಲ್ಲೆ ಮೇಡಮ್ ಇರ್ ಕುಲ್ಲೆ ಆಯ್ನ ತುಕ ಒಂಜಿ ಮಿನಿಟ್ ಮೀನಾಕ್ಷಿ ಮೇರೆ ಅಂದ ಸನ್ಮಾನ ಪತ್ರ ಅಂದಪ್ಪ ದಿವಂಗತ ನಾಗಾಕ್ಷಿ ಮತ್ತು ದಿವಂಗತ ಚಂದಯ್ಯ ದಂಪತಿಗಳ ಮನೆಯಲ್ಲಿ 1969 ರಾತ್ರಿ 8:30ಕ್ಕೆ ಗರ್ಗಂಡ ಕತ್ತೆಯಲ್ಲಿ ಮನೆಯಲ್ಲಿ ಕ್ವಾಂ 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 ಶಬ್ದ ಕ್ವಾ ಶಬ್ದ ಏನ ಮಾರ ಇಲ್ಲಡಿನ ಪುಚ್ಚಗೆ ಹಿಂದಿತ್ತನ ಬಾಯ್ ಬಾಡ್ರಲ್ಲಿ ಯಾನ್ ಸುರುಗೆ ಬಂತೆ ಯಾನ್ ಆಡು ಭಾಷೆ ಬರೀ ಯಾನ್ ಪಂತೇಡ ಮನೆಯವರು ಒಮ್ಮೆ ಗ್ಯಾಸ್ ಲೈಟ್ ಆಗಿ ಒತ್ತಿಸಿ ನೋಡುವಾಗ ಗೋಚರಿಸಿದ ಮಗುವೆ ಈ ಪುಟ್ಟ ಕಂದಮ್ಮಳ ಮೀನಾಕ್ಷಿಯ ಜನನ. ಓಹೋ ಭಯಂಕರ ಬಾಲ್ಯದಲ್ಲಿ ಒಂದಂ ಚೂಟಿ ಇದ್ದ ಇಡೀ ಹುಡುಗಿ ಹುಡುಗರ ಜೊತೆ ಬಾಸ್ತಿ ಮಿಂಗುಲಾಗುವುದನ್ನು ನೋಡಿ ಊರವರ ಬಾಯಲ್ಲಿ ಬರುತ್ತಿದ್ದ ಶಬ್ದ ಒಂದೊಂಜಿ ಬಿಲಾಸ್ಪುರ್ತಿನ ಪೊಣ್ಣು ಎಂದು ಕರೆಯತೊಡಗಿದರು. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಅವೆಲ್ಲ ಮೆಟ್ಟಿ ನಿಂತು ಪೂತಿನೋ ಪುಟ ತಿರುಗಿಸಿ ನೋಡಿ ತನ್ನ ಹೈಸ್ಕೂಲ್ ವಿದ್ಯಾಭ್ಯಾಸದ ಹೊತ್ತಿನಲ್ಲಿ ಶಾಲೆಯ ಒಬ್ಬ ಹುಡುಗ ಹೇಳಿಯೇ ಬಿಟ್ಟ, ಒಂದು ಆಪುಂಡಿಯ. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಅವೆಲ್ಲ ಮೆಟ್ಟಿ ನಿಂತು ಪೂತಿನೋ ಪುಟ ತಿರುಗಿಸಿ ನೋಡಿ ಒಂಜಿ ಪೇಜ್ 4 ಅಕ್ಷರ. ಮುಂದೆ ಮನೆಯವರು ಪೊಣ್ಣನನ್ನು ಇದೇ ರೀತಿ ಲೂಸ್ ಬಿಟ್ರೆ ಊರು ಕೊಡಗಡೆ ಮೇಯ್ತದೆ ಎಂದು ಗ್ರಹಿಸಿ ಮದುವೆಗೆ ಕೈ ಹಾಕಿದರು. ಊರಲ್ಲಿ ಪೊದು ಸಿಗದನ್ನು ನೋಡಿ ದೂರದ ಬೊಂಬೆಯಿಂದ 4 ಪೊದು ತರಿಸಿದರು. ಬಂದ ಪೊದುಗಳು ಇವರ ಮುಖ ನೋಡಿ ಇವರ ಕೊಟ್ಟ ಪರಂದು ಬಜಿಲಿ ತಿಂದು ಸರ್ಬತ್ ಕುಡಿದು ಇವರ ಮುಖ ನೋಡಿದ ತಕ್ಷಣ ಎರಲ ಬರ್ಚಾಂದನೆಗಳೇ ದಾಟಾರತು ಒಂದುಲ್ಲರ ಎಂದು ಎಲ್ಲೆ ಪನ್ಪ ಎಂದು ಹೇಳಿ ಹೋದವರು
ಇಂದಿಗೂ ಒಂದು 60 ವರ್ಷವಾದರೂ ಮುಟ್ಟ ಬರಲಿಲ್ಲ. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಅವೆಲ್ಲ ಮೆಟ್ಟಿ ನಿಂತು ದುಂಬಾರಿ ಅಂತ ಕುರಿಪತಿ ಕುಂಬುಡುಗ ತೆಟ್ಟುಪತಿ ತಾರಾಯಿ ಹಿರಿಯರ ನಾಯನುಡಿ ಎಂತಿ ಯಾವನೋ ಒಬ್ಬನೊಂದಿಗೆ ಕನ್ಯಾದಾನವಾಯಿತು. ವಿಶ್ ಮಾಡಲು ಬಂದ ಎಲ್ಲರೂ ಹುಡುಗ ಕೈಯಲ್ಲಿ ಕವರ್ ಕೊಟ್ಟು ಹುಡುಗನಲ್ಲಿ ಹೇಳುವ ಒಂದೇ ಪದ, ಈ ಅಲಕ್ಕ ಪೋಯ ಮಗ. ಆದರೂ ಯಾವೆ ಉಂಟಾವ್ ನಿನ್ನ ಆದರೂ ಮೆಟ್ಟಿ ನಿಂತು ಆಧಾರ ಮೆಟ್ಟಿ ನಿಂತು ಒಲ್ಪ ಪೋದು ಉಂಟು ನನ್ನ ಪಂಡ್ರೆ ನಾಪು ಜಂಚಿನ ಕರ್ಮದ ಮೇನ್ ವಿಷಯ ನನಂಡು ಎಂಚಿನ ನನಂಡು. ಆದರೂ ಮೆಟ್ಟಿ ನಿಂತು ಪ್ರಸ್ತುತ ಶ್ರೀಯುತರು ಒಂದು ಬ್ಯೂಟಿ ಪಾರ್ಲರ್ ನಡೆಸಿಕೊಂಡು ಈ ಸದ್ಯದಲ್ಲಿ ಬಾರ್ ಅನ್ನು ನಡೆಸಿಕೊಂಡು ಸುಖಿ ಸಂಸಾರದಲ್ಲಿ ಇದ್ದಾರೆ. ಓ ಮೇನ್ ವಿಷಯ ಬೋಡ ಅವ್ರ ಅಡ್ಡೇ ಸೆಕೆಂಡ್ ಸ್ವಿಂಕ್ ಅದು ಪೋದು ಆದರೂ ಮೆಟ್ಟಿ ನಿಂತು ಪಂದು ಒಂಜಿ ಪೊಂಜೋಗ್ ವಾ ಭಾಷೆ ಮಾತ ನೆರ್ರೆ ಬಲ್ಯ ನೆರ್ದು ಎಂಚಿನ ಕರ್ಮದ ಸನ್ಮಾನ ಒಂದು ಅಂದೆಯ ಬೊಕ ಏನೇ ಇರ್ಲ ಈಗ ಮರಲಿ ಅದು ಬೇತೆ ಬೇತೆ ಕ್ಷೇತ್ರೋಡು ಪೂರ ಬೇಲೆ ಮಲ್ತದ ಅವು ಒಂದು ಮಲ್ತ ಎರೆರ್ನ ಕೈಕಾರ ಪತ್ತದೀರ್ ಸನ್ಮಾನ ಗಿತ್ತೊಂದು ಆ ಸನ್ಮಾನದವಳು ಕೊರಿನೆಂಚಿತ್ತಿನ ಆ ಮರತ್ತ ಎಲ್ಲೇ ಶೀಲ್ಡ್ನ ಇರ್ನ ಶೋಕೇಸ್ ಇಡಕಂತ ದೀಪಿನ ಬದಲಿಗೆ ಈರ್ ಮಲ್ತಿನ ಬೇಲೆ ಖುಷಿಯಾದ ಜನೋ ಕುಲಿರೇನು ಮೋಕೆಡು ಮುಲ್ಪ ದಿಯರಿಂದಾಂಡ ಅವೇರಿಗೆ ನಿಜವಾದ ದಿಕ್ಕುನ ಸನ್ಮಾನೆ ಇತದ ದಿನುಟೀರ್ ತೂತರೆ ಇತದ ದಿನ ಸನ್ಮಾನ ದಿಕ್ಕುನ ಎರೆಗೆ ಒಂಜಿ ಗುಡ್ಡೆ ಕರ್ತದ ರೋಡ್ ಮಲ್ದಿನಾಗ ತಸಿ ನಡೆದು ಕಾಡು ಮಲ್ದಿನಾರೆಗೆ ಚಿತ್ತುಬುಲಿ ಮಾರ್ದು ಶಾಲೆ ಕಟ್ಟದಿನಾಗಲರಿ ಮೊಗ್ಗುಲು ಏರ್ಲ ಸನ್ಮಾನದ ಬಿರ ಪೋತಿನಗುಲತ್ ಅಗುಲ್ ಮಲ್ದಿನ ಎಡ್ಡೆ ಬೇಲೆ ತೂದು ಆ ಸನ್ಮಾನನೇ ಅಗಲೇನು ನಾಡೊಂದು ಬೈದೀನಿ ಐಕ್ಯ ಬಂದ್ಬಿನ್ ನಮ್ಮ ಯಾಪಲ ಮಲ್ಪುನ ಬೇಲೆಡು ನಿಷ್ಠೆ ಬೋಡು ಫಲ ತನ್ನಾತೆಗೆ ಬರ್ಬೋದು. ವಾಟ್ ಕಾಮಿಡಿ. ಮೊದಲೇ ನಮ್ಮ ತುಳುಟು ಬೈಕಂಡಿ ಬಂದಲೆ ತಂದು ಪುನಚಿತ್ತಿನ ಬೈಕ್ ಅಪ್ಪಾಡಿದ ಮೀನ ಕಳಿಯದ ವಿದ್ಯಾರ್ಥಿ ಸಂಘದ ಇಂದಿರಾ ಮಾಧವ ಸಭಾಂಗಣ ತಂದು ಪುನಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲ್ಪಲಿ ಕುಸಲ್ದ ಪಂತದ ಎಸಲು ಒರಂಬದ ಅಕೇರಿದ ಬಣ್ಣ 4ನೇ ಸುತ್ತದ ಕಡಿರಥ ಚಾತುರ್ಪುನು ತೋಜ ದಿನಕುಲು ಪುಗಾರ್ತದ ಒಂಜಿ ಕೂಟ ಪ್ರಶಂಸಾ ಕಾಪು ತೂಯಿನ ನಿಕಲೆಗೆ ಖಂಡಿತ ಬದಲ ಕುಸಿಯಾದುಪು ಪಂದ್ ಎನ್ನೊನ್ವೆ ಇತ್ತೆ ಸೀದ ತೀರ್ಪುಗೆ ನಚ್ಚಿತ್ತಿನ ಪುರ್ತು ಕೂಟದ ಗುರುಕಾರ್ಲ ನೆಚ್ಚಿತ್ತಿನ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಡ ಪ್ರಶಂಸ ನಿಖಿಲೇಡ ಏತ್ ಎಕ್ಸ್ಪೆಕ್ಟ್ ಆಪುಂಡು ಆತ್ ನಿಖಿಲ್ ಮನ್ಪುವರ್ ಏಪಲ್ಲ ಇನ್ನಿತಲ ಭಾರಿ ಶೋಕ ಆತನು ಕಾನ್ಸೆಪ್ಟ್ಲ ಒಂದು ಹೊಸ ಕಾನ್ಸೆಪ್ಟ್ ಅವಲ ಹೆಂಗೆ ಖುಷಿ ಏನೇ ಲಾಸ್ಟ್ದೊಂದು ಮೆಸೇಜ್ ಅವು ಸನ್ಮಾನ ಲಾಸ್ಟ್ ಪಾರ್ಟಿಗೆ ಬತ್ತಿತ್ತನಲ್ಲ ಸನ್ಮಾನಡ್ಲ ಬೋಡಿತನಾಥ ಕಾಮಿಡಿ ಮಂತದ್ದು ಬೊಕ್ಕ ಲಾಸ್ಟ್ದ ಅವು ಇತ್ತಿನ ಒಂಜಿ ಅವು ಭಾರಿ ಶೋಕದ ಮೆಸೇಜ್ ಭಾರಿ ಶೋಕ ಆತನು ಪ್ರಶಂಸೆ ಯು ಹ್ಯಾವ್ ಆಲ್ವೇಸ್ ಕೆಪ್ಟ್ ಇಟ್ ಅಪ್ ಕೀಪ್ ಇಟ್ ಅಪ್. ಸಲ್ಮೇಲು ಪ್ರತಿ ಎಗ್ಗೆಡ್ಲ ನಮ್ಮ ಒಟ್ಟಿಗೆ ಒಪ್ಪುನಂಚಿತ್ತಿನ ಈ ಒಂಜಿ ಬಲೆ ತೇಲಿಪಾಲಿನ ಈ ಎತ್ತರಗು ಮಿತ್ತರಗು ಮುಟ್ಟದಿನಂಚಿತ್ತಿನ ಪ್ರಶಂಸ ಕೂಟದ ಕಲಿಗೂ ಕುಡರ ಸೊಲ್ಮೆನ್ ಪನೊಂದು ಈ ಒಂಜಿ ಬಲೆ ತೇಲಿಪಾಲಿ ಪನ್ನಂಚಿತ್ತಿನ ಕುಸಲ್ದ ಪಂತ ನಡಪುಡುಂದಂಡ ಸುಮಾರು ಜಂತ ಸಹಕಾರ ಖಂಡಿತವಾದ್ಲ ಬೋಡಪಂಡು ವಿಶೇಷವಾದ ಒತ್ತುಡು ಸಹಕಾರ ಕೊರೊಂದು ಪನಂಚಿತ್ತಿನ ರಿಷಿ ಹಾರ್ಡ್ವೇರ್ಸ್ ಉಪ್ಪರೆವು ಅರ್ಥ ಹೋಂಡ ಉಪ್ಪರೆವು ಅಂಚನೆ ಕ್ಯಾಲ್ಸಿಬ್ರೇಟ್ ಟೂತ್ ಪೇಸ್ಟ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಉಪ್ಪರೆವು ಅಂಚನೆ BA ಪ್ಲೈವುಡ್ ಉಪ್ಪರೆವು ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಉಪ್ಪರೆವು ಮಕ್ಕಳೇ ಮಾತೆರೆಗ್ಲ ಉಡಲಗಂತದ ಸೊಲ್ಮೆನ್ ಸಂದ ಒಂದು ಅಭಿನಮಲ್ದಿನ ಕಲಾವಿದರಿಗೆ ತುಯಿನ ನಿಕಲೆಗೆ ನಮ್ಮ ತಾಂತ್ರಿಕ ವರ್ಗದ ಕಲೆಗೆ ತೀರ್ಪು ಗೊರ್ನಂಚಿತ್ತಿನ ಕೂಟದ ಗುರುಕಾರ್ಲೆಗೆ ಮಾತೆರೆಗ್ಲ ಮೋಕೆದ ಉಡಲ್ದ ಸೊಲ್ಮೆನ್ ಸಂದ ದಿನಿ ತೆಗೆಡ್ದಾಗಪ್ಪ ಸೊಲ್ಮೇಲು ವಾಟ್ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಒರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೆರು ಒತ್ತು ಸಹಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.